ಕ್ರಂಚಿ. ಕ್ರಿಸ್ಪಿ ಆತನ, ಕ್ರಂಚಿ. ಹಾ, ಅಲೆ ಕುರ್ಕುರು ಆತ. ಹಾಯ್, ಹಲೋ, ನಮಸ್ತೆ. ಮುಂಬೈದ ತುಳುವೇರ್ನ ಚಾನಲ್ಗೆ ನಿಕಲೆಗ್ ಪೂರ ಸ್ವಾಗತ. ಇನ್ಯಾನ್ ಮಲ್ತೊಂದುಲ್ಲ ಏನ ಪಂಡ, ಅಲೆ ಇತ್ತೆ ಒಂದು ಮರಿಯಾಲದ ತಿಂಗೊಲುಡು ಊರುಡು ಪೂರ ನಾಯಿ ಸಂತೆ ತಿಕ್ಕೊಂಡು, ಮುಲ್ಲ ತಿಕ್ಕೊಂಡು, ಓಲ್ ಮಾರ್ಕೆಟ್ ತೊಂಡ ಉಂದೆ ತೋಜೊಂದು ಉಪ್ಪುನಿತ್ತೆ. ಐಕೇನು ಉಂದು ಪತ್ತೈತೆ. ಇನಿ ಯಾನ್ ಏನ ಮಲ್ತೊಂದುಲ್ಲ ಪಂಡ, ನೆತ್ತ ಪತ್ರೊಡ್ಡೆ ನಮ್ಮ ತಿಂಡ ಮಲ್ತದ. ಇತ್ತೆ ನಮ್ಮ ಮಲ್ಪುಗ ಯಾನ್ ಒಂದು ಮಲ್ಲ ಮಲ್ಲ ಇರೆ ಪತ್ತೈತೆ ಆಲೂ ವಡಿ. ಉಂದೆನ್ ಇರೆ ಕಂತಿದ್ ರಡ್ಡ್ ದಿನ ಆಂಡ್. ಅಂಚದ ವಡಿಗೆ ಮಂಜೊಲು ಅಂಬೈತನೆ. ಐಕೆ ನಿನ್ನೆ ನನ್ನ ದಿಂಡವು ಪೊಕ್ಕಡೆ ಹಾಲಾವು ಒಂದು ಇನಿ ಅನವೇನು ಮಲ್ತೊಂದುಲ್ಲೆ. ನೆತ್ತೆ ಏನ ಮಲ್ದೆ, ನಾವು ಬೀಲ ಕಲೆತಾಯ್ತ. ದಂಟ್ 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 ಕಲೆದು ದೀತೆ. ನೆತ್ತೆ ಎಲ್ಲ ಉಂಡತೆ ಗಸಿ ಮಲ್ತೊಂದುಲ್ಲೆ. ಗಸಿ ಮಲ್ಪು ನೆತ್ತ ಪದೆಂಗಿ ಬಾರ್ದು ಗಸಿ ಮಲ್ಪುಗ ನಮಾಯ್ತ. ಐಕವಿನ ದೀತೆ ಅಂತಕದಜಿ ಉಂದೇ ಉಂಡತೆ. ನೆತ್ತ ಪಿರಾವುದ ಒಂದುಂಡತೆ ಏಲು, ಅವೇನ್ ಯಾನ್ ಲಾಯ್ಕ್ ಮಲ್ತದ ಕಲೆತಾನ. ಬೊಕ ಲಾಟ್ ನೋಡು, ಇಂಚ ಲಾಟದಕ್ಕೆ ತೊಂದೆ ಅವು ಲೆವೆಲ್ ಆತನ. ಅವು ನಮಕ್ ಉಂಡತೆ ಇಂಚ ಫೋಲ್ಡ್ ಮಲ್ಪರಂಡತೆ. ಐಕ್ ಯಾನ್ ಇಂಚ ಪೇಪರ್ ಲೆಕ್ಕ ಆವಡವು. ಐಕ್ ಅವು ನಟ್ಕೆ ತಿಕ್ಕರೆ ಬಲ್ಲಿ. ಐಕ್ ಐಕ್ ಯಾನ್ ಅವೇನ್ ಲಾಯ್ಕ್ಡ್ ಲಾಟ್ ನೋಡು, ಇಂಚ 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 ಮೇಲ್ದೊಂದು ಮಲ್ತದ ಲಾಯ್ಕ್ಡ್ ಇತ್ತ ಲೆವೆಲ್ ಆತನ. ಅವು ಲೆವೆಲ್ ಮಲ್ತಕ್ಕೆ ತೊಂದೆ ದೆಕ್ಕದು. ಉಂದೇನಿತ್ತೇನ ನೀರು ಅರಿಯರೆ ದೀತೆ. ಒಂಚೂರು ಬಿಟ್ಟು ನೀರು ಅರಿಯಾಡಿ ಆಯ್ತಾ. ಐಕೆ ಇತ್ತೆ ಇನಿ ಮಲ್ತೊಂದುಲ್ಲೆ ಮಾತ್ರ ಏನ ಪಂಡ ಆಲೂ ವಡಿ. ನಮ್ಮ ಮಹಾರಾಷ್ಟ್ರೀಯನ್ ದಗುಲ್ ಮಲ್ಪಿರುತ್ತೆ ಆಲೂ ವಡಿ, ಅವೇನ್ ಮಲ್ತೊಂದುಲ್ಲೆ. ನಿಗಲೆಗ್ ತೋಜ್ಪಾವಿತ್ತೆ ಏನ ಮಲ್ಪುನು, ಎಂಚ ಮಲ್ಪುನು ಪಂದ್. ಇತ್ತೆ ಅವು ಮಲ್ಪರೆಗೆ ಯಾನಿತ್ತೆ ಮಿಕ್ಸರ್ಡ್ ಚೂರು ಕೊತ್ತಂಬರಿ ತಪ್ಪುಲ, ರಡ್ಡ್ ಒಂದು ಮಲ್ಲ ಮಲ್ಲ ಮುಂಚಿಂದು ಅವೇನ್ ಪಾಡ್ದುಂಡತೆ. ಉಂದೇನಿತ್ತೆ ಪೇಸ್ಟ್ ಮಲ್ತಿಗೆ ತೊನೊಂದುಲ್ಲೆ. ನೆತ್ತ ಪೇಸ್ಟ್ ಆವೊಡು ನಮಕ್. ಅದ್ರಕ್ ಲಸುಂದ ಪೇಸ್ಟ್ ಆವೊಡು. ಅದ್ರಕ್ ಲಸುಂದ ಪೇಸ್ಟ್ ಎಂಡ ಉಂಡು ರೆಡಿಮೇಡ್, ಅವು ಪಾಡೊಂದುಲ್ಲೆ. ಬೊಕ್ಕ ಕಡ್ಲ ಹಿಟ್ಟು ಬೋಡು, ಅರಿತ ಹಿಟ್ಟು ಬೋಡು, ರಡ್ಡ್ ಅವು ಬೋಡು, ಉಪ್ಪು, ಮಂಜಲ್, ಬೊಕ್ಕೊಂಚೂರು ಎಡ್ಮೆ, ಬೊಲ್ದು ಎಡ್ಮೆಗೆ ತೊಂದೆ ಒಂಚೂರು 2 ಚಮಚದಾತ್ ಬೊಲ್ದು ಎಡ್ಮೆ ಉಂಡು. ಬೊಕ್ಕ ಲಿಂಬು ಬೋಡು. ಲಿಂಬು ಒಂಜಿ ರಡ್ಡ್ ಲಿಂಬುಗೆ ತೀತೆ ಏನಿತ್ತೆ. ಬೊಕ್ಕ ತೂಕ ಏತ್ ಬೋಡು ಆಪುನಂದು. ಲಿಂಬು ಬೋಡು. ಬೊಕ್ಕ ಏನೊಂಚೂರು ಕೋಕಮ್ ಇತ್ತುಂಡು, ಅವೇನೆ ನೀರುಡು ಪಾಡ್ದಿತ್ತೆ. ಕೋಕಮ್ದ ನೀರು ಪಾಡ್ಗ. ಐಕ ಪುಲಿ ಪಾಡೋಡು ಅಪ್ಪುನ, ಅವು ಕಿರುಮುಡತೆ. ಐಕ ಅವು ಜಂಗ್ಲಿ ಪೂರ ಇತ್ತಂಡ ಎಂಕೈತೆ. ಇತ್ತೆ ಉಂದು ಕಲೆದಂಡತೆ ಮುಲ್ಪ ಕೈ ಒಂಚೂರು ಕಿರ್ಮಿಲಕ ಒಂದುಂಡು. ಐಕಿತ್ತೆ ಒಂಚೂರು ಉಂದು ಜಾಸ್ತಿನೇ ಪಾಡ್ಕ. ಲಿಂಬು ಪುಲಿತ ಐಟಮ್ ನಮ್ಮ ಜಾಸ್ತಿ ಪಾಡ್ಕ. ಅಂಚ ಬಂದಿ ಅನಂತೆ ಈತ ಐಕ್ ಬೋಡಿತಿನ ಸಾಮಾನ್. ಇತ್ತೆ ನಮ್ಮ ಮುಂಚಿತು can ರಡ್ಡೆ ಪಾಡೊಂದುಲ್ಲ. ಅಗರ್ ನಮಕ್ ಕಮ್ಮಿ ಆಂಡಂದ ನಮ್ಮ ಬೊಕ ಐಕ್ ಮುಂಚಿದ ಪೊಡಿ ಪಾಡೊಂಕ. ಖಾರ ಬೋಡಂಡ ಬೊಕ ಉಂದು ಮಲ್ಪರೆ. ಇತ್ತೆ ನಮ್ಮ ಒಂದು ಪೂರ ಈತ ಪಾಡ್ದುಂಡತೆ ಆಯ್ತಾ. ಉಂದು ಮಲ್ತಕ್ಕೆ ನೋಡು ಬಂದ ಲೆಕ್ಕ. ಐಕ್ ಬೊಕ ಪತ್ತಾದ ರೋಲ್ ಮಲ್ತ ನಾಡ್ ಯಾನಿಗಲೆಗ್ ತೋಜ್ಪಾವೆ ಒಂಜೊಂಜಿ ಪಾಡ್ದು ಇಂಚ ಮಲ್ಪುನು ಅಂತ. ಚೊಲತೆ ನಿಗಲೆಗ್ ನೆಕ್ಸ್ಟ್ ಪ್ರೊಸೆಸ್ ಏನಂತ ಪನ್ಪೆ. ಐಕೆ ಫಸ್ಟ್ ಒಂದು ಬೇಸನ್ ಉಂಟು, ಅವೇನು ಪಾಡೋದಿಲ್ಲ ನಾನು. ಒಂತೆ ಬೇಸನ್ ಈಗ ನಮ್ಮಡ ಒಂತೆ ಉಪ್ಪುನತೆ ಅಂಚದ ಚೂರಿ ಆಗುತ್ತೆ. ಇದು ಬೇಸನ್ ಪಾಕ. ಬೊಕ ಒಂಚೂರು ಅರಿತ ಪೀಠ ಚೂರೆ, 2 ಚಮಚದಾತ್ ಅರಿದ ಪೀಠ. ಅವು ಪಾಂಡ ಒಂಚೂರು ಕುರ್ಕುರು ಹಾಕೊಂಡು ಚೂರು, ಜಾಸ್ತಿ ಬರ್ಚವು ಚೂರು. ಇತ್ತೇಕ್ಯಾನ ಎಡ್ಮೆ ಕಲದಿತ್ತೇನ, ಅವೇನು ಪಾಡೊಂದಿಲ್ಲ. 2 ಚಮಚದಾತ್ ಎಡ್ಮೆ ಪಾಡೊಂದಿಲ್ಲ. ಬೊಕ ನಮ್ಮ ಕಡೆ ಏನ್ ಪಂಡತೆ ಕೊತ್ತಂಬರಿ ಬೊಕ ಮುಂಚೆ ಐದಾನ್ ಪೇಸ್ಟ್ ಮಂತ್ಗೆ ತೊಂದೆ, ಅವು ಪೇಸ್ಟ್ ಪಾಡೊಂದಿಲ್ಲ. ಅದು ಅವನ ಕಡೆ ಎದುಗೆ ತೊಂದೆ, ಅವು ಪಾಡಿಯೆ. ಅವು ಪಾಡ್ದ ಬೊಕ್ ಅವ ಇವಾಗ ನಮ್ಮ ಉಪ್ಪು ಪಾಡ್ಕ. ಚೂರು ಉಪ್ಪು ಪಾಡೋಣ ಮೇನ. ಬೊಕ್ಕ ತೂವನ್ಕ ಉಪ್ಪು ಪಾಡಂಡ. ಚೂರು ಉಪ್ಪು, ಅಂಚೆನೆ ಮಂಜಲ್ದ ಪೊಡಿ. ಮಂಜಲ್ದ ಪೊಡಿ ಚೂರು ಯಾವು. ಮಂಜಲ್ದ ಪೊಡಿ ಬೊಕ್ಕ ನಮ್ಮ ಈ ಕಡೆ ಕೋಕಂ ಪಂಡತೆ ನೀರಿಡ ಪಾಡ್ದಿತ್ತೆ. ಐತ ಕೋಕಂದ ಅಲ್ಲಿ ಒಂದು ಪೂರ ನೀರು ಬಿಡ್ತೋಡು. ಯಾನವೇನು ಕೋಕಂದ ನೀರನ್ನ ಪಾಡೊಂದುಲ್ಲೆ. ಅಲ್ಲೇ ಕೋಕಂದ ನೀರು. ಅಂಚದ ಲಿಂಬು ಏನ್ ಪಾಡುವೆ ಅಂಡಲ ಒಂಜಿ ಲಿಂಬು ಪಾಡೊಂದುಲ್ಲೆ ಖಾಲಿ. ಒಂಜಿ ಲಿಂಬು ಯಾವ, ರಡ್ಡ್ ಲಿಂಬು ಬೊಡ್ಚಿ. ಕೋಕಂದ ನೀರು ಪಾಡಿಯತೆ, ಅವು ಪುಲಿ ಉಂಡು ಮಸ್ತ್. ಬೊಕ್ಕ ಬೋಡಂಡ ಪುಲಿ ನಮ ಪಾಡೋಣ್ಕ. ಇತ್ತೊಂದು ಲಿಂಬುದ ನೀರು ಐತೆ. ಬೀಜ ಬೂರುಂಡು ಬೊಡ್ಚಿ, ಕೈಪೆ ಆಪುಣತೆ. ಲಿಂಬುದ ನೀರು ಪಾಡ್ಕ ಐಕೊಂತೆ. ಲಿಂಬು ನೆಕ್ಕ ಪುಂಟ್ಯಂಗ ಒಂಜಿ ಇಡೀ ಲಿಂಬು ಪಾಡೊಂದುಲ್ಲ ಯಾನ್. ಒಂಜಿ ಇಡೀ ಲಿಂಬು ಪಾಡೊಂಡೆ ಯಾನ್. ಲಿಂಬು ಐವಕ ಅದ್ರಕ್ ಲಸುಂದ ಪೇಸ್ಟ್ ಎಂಡ ರೆಡಿಮೇಡ್ ಕಂತಿತ್ತನ ಇತ್ತನ. ಅಗನಿಗಳ ಇಜ್ಜಿಡಲ್ಲ ರೆಡಿಮೇಡ್ ಕಂತಿತ್ತಿನ. ನಮ್ಮ ಎದಾಗ ಕೊತ್ತಂಬರಿ ಬೊಕ ಒಂದೇನು ಮಿಕ್ಸರ್ ಗ್ರೈಂಡ್ ಮಲ್ಪೋತಿ. ಅದಗನೆ ಐಕ್ ಒಂಚೂರು ಅದ್ರಕ್ಲ ಲಸುನ್ಲ ಪಾರ್ದು ಐತೊಟ್ಟಿಗೆ ಕಡೆಂಡ ಆಂಡ್. ಅವು ಅವು ಆಯ್ ಬೊಕ್ಕ ನಾನೇನು ರೆಡಿತ ಪೂರ ಆಂಡ್ ನೆಕ್ ಪಾಡ್ದು ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ. ಯಾನ್ ಮಿಕ್ಸರ್ ಒಂತೆ ನೀರು ಪಾಡ್ದಿದ್ದೀವಿ ಅಂಡೆ ನಾವು ಕಡೆದೆ ಒಂತೆ ನೀರು ಕಮ್ಮಿ ಅಂಡ ಮಿನಿ ಎಂದ್ ನೀರು ಬೋಡ ಒಂದು ಯಾನ್ ಐಕ್ ಪಾಡ್ದು ಇತ್ತೆ ಬೊಕ್ಕ ಐಟೆ ಮಲ್ಪೊಲಿ. ಇತ್ತೆ ಒಂದೇನು ಲಾಯ್ಕಡ್ ಮಿಕ್ಸ್ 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 ಮಲ್ಪೊಡು. ನಮ್ಮ ಯಾನಿಗಳಿಗೆ ಮಿಕ್ಸ್ ಮಲ್ತು ತೋಚ್ಪಾವೆ ಅಂತು ಅಲ್ಲಿ ತಾನೆ ಮಿಕ್ಸ್ ಮಲ್ತು ತುಲೆ ನೆತ್ತ ಕನ್ಸಿಸ್ಟೆನ್ಸಿ ಎಲ್ಲ ಈತ ದಿವೋಡು ತೆಲ್ಪ ಪಿನ್ಲ ಬಡ್ಚೋ ಜಾಸ್ತಿ ಒಂದು ಐಕ್ ಪತ್ತಾರೆ ಓಡತೆ ಬೊಕ್ಕ ಐರೈಕ್ ಐಕ್ ನೆಕ್ ಎಡ್ಮೆ ಬೊಲ್ದು ಎಡ್ಮೆ ಆಪ್ಷನಲ್ ನಿಗಲ ಇಜ್ಜಿಡ ಪಾಡ್ದ ಇಜ್ಜಿಡ ನಡಪಡು. ಬೊಕ್ಕದ ಪೂರ ವಸ್ತು ಮಾತ್ರ ಪಾಡ್ಲೆ ಟೇಸ್ಟ್ ಲಾಯ್ಕ್ ಹಾಪುಡು. ಪುಲಿ ಅಂತ ಹೆಚ್ಚನೆ ಆವಡು ಈ ಥರ ತೂಕಂಚು ಟೇಸ್ಟ್ ಪುಲಿ ಉಂಟು ಲಾಯ್ಕ್ ಪುಲಿ ಉಂಟು. ಇಜ್ಜಿ ನಾನು ಕೂಡ ಲಿಂಬು ಪಾಡೋಡು ಅಂತೆ ಅಂಡ ಲಿಂಬು ಪಾಡೋಡು ಇಜ್ಜಿ ಪುಲಿ ಉಂಡು ಆಲ್ರೆಡಿ. ಇತ್ತೆ ಒಂಚೂರು ಎಂಕ್ ಖಾರ ಕಮ್ಮಿ ತೋಜೊಂದುಂಡು ಅಂತ ಈಕೆ ಒಂಚೂರು ನೆಕ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಮುಂಚಿದ ಪೊಡಿ ಚೂರೆ ಅವು ಜಾಸ್ತಿ ಖಾರ ಬಡ್ಚಿ ಜೋಗುಲ್ ಬೊಕ್ಕ ತಿನ್ಪಿಚರತೆ ಇಂಚ ಪಾಡ್ದು ನೆನೆಯತ್ತೆ ಒಂದು ಮಲ್ತಿಪ್ಪೆ ನಾನು ನೀರು ಪಾಡೋನು ಬಡ್ಚಿ ನಮ್ಮ ಜಾಸ್ತಿ ಅಲ್ಲೇ ತಾನು ಎನ್ನ ಒಂದು ಮಲ್ತದ ರೆಡಿ ಆಂಟುಲೆ ಅಲೆ ಇಂಚ ಬತ್ತನು ಒಂದೇನಿತ್ತೆ ನಮ್ಮ ಇರಕ್ ಪತ್ತಾದು ಬೊಕ್ಕವಿನ ಸ್ಟೀಮ್ ದಿಂಡ ಆಂಡ್ ಗಟ್ಟಿ ಬೇರೆ ದೀಪತೆ ಅಂಚ the ಎರಡ ಆಂಡ್. ಇತ್ತೆ ಒಂಜಿ ವಸ್ತೆ ಕಡ್ ಪಾಡ್ರೆ ಮದತ್ತು ಏನ ಹಿಂಗ್ ಅವೇ ಹಿಂಗ್ ಚೂರು ಪಾಡ್ಗ ಅದೇ ಪಟ ಕಡ್ಲೆ ಇಟ್ಟತೆ ಗ್ಯಾಸ್ ಚೂರು ಹಿಂಗ್ ಪಾಡೊಂದುಲ್ಲ ಆತ ಹಿಂಗ್ ಪಾಡ್ದು ಕೂಡ ಮಿಕ್ಸ್ ಮಲ್ತ್ ತನಕ ಐಕ್ ಸ್ಟೀಮ್ ಕೊರ್ರೆಗ್ ಯಾನ್ ಇಡ್ಲಿದ ಕರೆಕ್ಟ್ ಯಾನ್ ಸ್ಟೀಮ್ ಕೊರೊಂದಿಜ್ಜಿ ಯಾನ್ ಅವು ಚೂರು ಎಪ್ಪನತೆ ಒಂಜಿ ಇಜ್ನ ರಡ್ಡ್ ಗಟ್ಟಿದಾತಿ ಅವು ಐಕ್ ಆತ ಬೊಕ್ಕಡೆ ಬುಡ್ಚಿನಿ ಯಾನ್ ಕುಕ್ಕರ್ದ ಬಾಜನಗೆ ತೊನೊಂದುಲ್ಲ ಯಾನ್ ನೆಟ್ ಪಾಡ್ದು ಯಾನ್ ಕುಕ್ಕರ್ ದಿದ್ದು ಸ್ಟೀಮ್ ಕೊರ್ಪೆ ನೈಟ್ ಐಕ್ ಯಾನ್ ಒಂಚೂರು ಇತ್ತೆ ಫಸ್ಟ್ಗೆ ಯಾನ್ ಒಂಚೂರು ಎಣ್ಣೆ ಪೂಜಿದ್ ಗೆತೊನ್ವೆ ಯಾನ್ ಐಕ್ ಇಂಚ ನಮ್ಮ ಕುಕ್ಕರ್ದ ಬಾಜ ನಗು ನೆಕ್ ಎಣ್ಣೆ ಪಾಡ್ದು ಗೆತೊನೊಡು. ಬೊಕ ಅವು ಲಕ್ಕರ ಆಪುಜಿ ಜಿಂಡ ಚಿಪಕ್ಕುಂಡು ಅಡಿಗೆ ಪಂದ್ಯಾನ್ ಎಣ್ಣೆ ಪೂಜಿದ್ ಗೆತೊನೊಂದುಲ್ಲೆ ಯಾನ್ ಇಂಚ. ಇತ್ತೆ ಎಣ್ಣೆ ಪೂಜಿದ ಆಯಿ ಬೊಕ್ಕ ನಮ್ಮ ಉಂದೆನ್ ಸೈಡ್ಗೆ ದೀಕ ನಮ್ಮ ಇರೆಗೆ ತೊನ್ಗೆ ಕಡೆ ಇರೆ ದೀತಿನ ಇರೆನ್ ಗೆತೊನೊಡು. ಇರೆ ಗೆತೊಂದು ಐತ ಪಿರವು ಸೈಡ್ಗೆ ನಮ್ಮ ಉಂದೆನ್ ಬಂದೊನ್ ಪಾಡ್ಗ ಇಂಚ ಇಂಚ ಪೂರ ಬಂದನು ಪೂಜೋಡು. ಪೂಜಿದು ಒಂಜಿ ಒಂಜಿ ಇರೆ ದೀದ್ ಐಕ್ ಪೂಜೋಡು. ಇತ್ತೆ ಒಂದು ಬಂದಗೆ ತೊನೊಂದುಲ್ಲೆ ಅಲ್ಲ ಇಂಚ ಪೂಜಿಗೆ ನಮ್ಮ ಪೂರ ನನಗೆಲ್ಲ ಪೂರ ಪೂಜಿತ್ತೆ ತೋಚ್ಪಾವೆ. ಇತ್ತೆ ಒಂದು ಇರೆ ಕಾಂಡ್ ಫುಲ್ಲು ಯಾನಿತ್ತೆ ಐಕೆ ಕುಡೊಂಜಿ ಇರೆನ್ಗೆ ತೊಂದು ಐಕ್ ಇಂಚ ಪತ್ತ ಒಂದುಲ್ಲೆ ಇಂಚ ಪತ್ತಾದಿತ್ತೆ ಉಂದೆಕ್ ರಡ್ಡಕ್ಕೆ ಪಾಡ್ಕ ನೆಕ್ಕಲ ಒಂಚೂರು ಪಾಡ್ವೆ. ಇದೊಂದು ರಡ್ಡೆನ್ಲ ದೀದ್ ಇಂಚ ಪೂಜೆಯನ ಇತ್ತೆ ನಮ್ಮ ಒಂದೇನು ರೋಲ್ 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 ಮಲ್ತಿಗೆ ತೊನ್ಕ ಇಂಚ ಇಂಚ ಮಲ್ಪೊಡು ಒಂಜಿ ರೋಲ್ ಇಂಚ ಈ ಸೈಡ್ ಹಿಡ್ದು ಬೊಕ್ಕ ಈ ಸೈಡ್ ಒಂಜಿ ಇದು ಮಲ್ಪುಗ ಬೊಕ್ಕ ಈ ಸೈಡ್ ಮಲ್ಪುಗ ಇಂಚ ರೋಲ್ ಮಲ್ತದ ಗೆತ್ತೊನೊಡವೆ. ಅಲ್ಲ ಇಂಚ ರೋಲ್ ಇಂದೆನ್ ಬೊಕ್ಕ ನಮಕ್ ಸ್ಟೀಮ್ ಕೊರ್ರೆಗ್ ಉಂಟು. ಉಂದೆನ್ ಇತ್ತೆ ಡಬ್ಬದ ದೀಪ ಇಂಚಿನ ರೋಲ್ ಮಲ್ತುದು ಅಲ್ಲಿ ಒಂಜೆನೆ ಡಬ್ಬದೊಲದಿಯೆ ಅಂಚನೆ ಬಾಕಿದ ಇರೆನ್ಲ ಐಕೆ ಅಂಚನೆ ಪೂಜಿದ ಗೆತೊಂಗ. ಅಲ್ಲ ಒಂದೆ ನಾಂಟುಲು ಪೂರ ಪೀಟನ್ ಯಾನ್ ಪತ್ತಾಯ ಒಂದು ಒಂಜಿ ಮಲ್ಲ ಗಟ್ಟಿ ಅವು ಮಲ್ಲ ಇರೆತ್ತಿ ನಾವು ಮಲ್ಲ ಗಟ್ಟಿ ಅವು ಮೇಲ್ದಿತ್ತ ಉಲಾಯ್ ಪೋಂದಿಚ್ಚಿ ಅಡಿಟ್ ರಡ್ಡ್ ಉಂಡು ಎಲ್ಲೆಲ್ಲ ಗಟ್ಟಿನ ಯಾನ್ ದೀತೆ ಇಂಚ ಒಂದೇನಿತ್ತೇನ ಕುಕ್ಕರ್ದ ಮಿತ್ತ್ ದೀದ್ ಇಂಚ ಬೊಕ ನಮನೆಕ್ ಸಿಟಿ ಪಾಡ್ಗ ವಾಫುಡ್ ಉಂಡತೆ ಬೇಯ್ಪುಂಡು. ಚಲೋ ಇತ್ತೇನ ಗ್ಯಾಸ್ ಚಾಲು ಮಲ್ತದ ಅವೇನ ದೀಕ ಐಕ್ ಸಿಟಿ ಬರಡು ಒಂಜಿ ಮೂಜಿ ಹಿಡ್ದು ನಾಲ್ ಸಿಟಿ ಕೊರ್ಪೆ ಯಾವು ವಾಫುಡ ಬೆಚ್ಚಪ್ಪುಂಡು ಪೊಕ್ಕಡೆ ತೊಂದೂರು ಪಾಡ್ನೆ can ಅಂಚ ಮಲ್ದಿನಿ ಬೊಕ್ಕ ತುಪ್ಪೆನ್ ಬೇಯ್ತಿ ಬೊಕ್ಕ ಯಾನಿಗಲೆಗ್ ತೋಜ್ಪಾವೆ. ಅಲೆ ತುಲೆ ಎಂದಿತ್ತೆ ಸ್ಟೀಮ್ ಆದಿ ಅನುನ ಇದೇ ಕಲೆದಿತ್ತೆ ಚಪ್ಪೆ ಆತುಂಡು ಒಂದಿತ್ತೆ ಗಟ್ಟಿ ಆತುಂತು ಚಪಾಯಿ ಬೊಕ್ಕ ಇಂಚ ಆತುಂಡು. ಇತ್ತೆ ನಿಗಲೆಗ್ ತೋಚ್ಪಾರೆಗೋಸ್ಕರ ಒಂದೇನಿತ್ತೆ ಕಟ್ ಮಲ್ತದೆ ಯಾನ್ ಫ್ರೈ ಮಲ್ತೊಂಡೆ. ಅಲ್ಲ ತುಳಿ ಲಾಯ್ಕ್ ಬೈದ. ಚಲೋ ಇತ್ತೆ ನಮ್ಮ ಒಂದಿನ ಕಟ್ ಮಲ್ತೊಂಗ ಬೊಕ ಫ್ರೈ ಮಲ್ಪ ಲಾಯ್ಕ್ ಬೈದನ ಕಟ್ಟಿಂಗ್ಸ್. ಯಾಂತೆ ನಿಗಲೆಗ್ ತೋಚ್ಪಾರೆಗಂದು ಯಾನ್ ಈತೆ ಕಟ್ ಮಲ್ದಿನಿ, ಬಾಕಿ ಇದನ್ನು ಕಲಿದಿಯೇನ. ಇತ್ತೆ ಒಂದೇನು ಈತೆನ್ ಯಾನ್ ಫ್ರೈ ಮಲ್ತೊಂದು, ಯಾನ್ ಓ ಫ್ರೈ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ, ಶಾಲೋ ಫ್ರೈ ಮಲ್ತೊಂದು ಇಜ್ಜಿ. ಒಂದೇನು ಯಾನ್ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ. ಮೂಲು ಎಣ್ಣೆ ಬೆಚ್ಚಾರ ದೀತಾನ, ಇತ್ತೆ ಐಕ್ ಪಾಡೊಂದುಲ್ಲೆ ಎಣ್ಣೆಗೆ. ಡೀಪ್ ಫ್ರೈಲ ಮಲ್ಪೊಲಿ ನಮ್ಮ, ಶಾಲೋ ಫ್ರೈಲ ಮಲ್ಪೊಲಿ, ಇದೆಲ್ಲ ಐಟ್ ಪ್ರಾಬ್ಲಮ್ ಇಜ್ಜಿ. ಡೀಪ್ ಫ್ರೈ ಆಂಡ ಬೇಗ ಆಪುಣೊಂದು, ಶಾಲೋ ಫ್ರೈ ಆಂಡ ಒಂಚೂರು ಅವು ಕಾಯರೆ ಟೈಮ್ ದಿತ್ತೊಂಡು. ನಮ್ಮ ಮೀನ್ ಎಂಚ ಎಣ್ಣೆ ಪಾಡ್ದು ತವಟ್ಟು ಕೈ ಕೈ ಪೋತೆ ಅಂಚ ಕೈ ಪೋಂದೇನ. ಶಾಲೋ ಫ್ರೈ ಪಂಡ ಇಂಚ ಎಣ್ಣೆಡ್ ಬುಡ್ಪಿಂಚಿ. ಇದನ್ನಿಗಲ್ಲೇ ತೋಚ್ಪಾವೆ ತುಲೆವು ಎಂಚ ಅಲ್ಲ. ಇಂಚ ಫ್ರೈ ಮಲ್ತದಿಗೆ ತನಕ ನಮ್ಮ ಅವೆನಲ್ಲಿ ಎಣ್ಣೆಡ್ ಇಂಚ ಫ್ರೈ ಆವಡು, ಒಂಚೂರು ಐತ ಕಲರ್ ಚೇಂಜ್ ಆವಡು, ಬೊಕ ನಮ್ಮ ಪಿದೆ ಕಲಕ್ಕಾವೆ. ಅಲ್ಲ ತೆನ್ನ ಕಾಯದ ಅಂಟುಲೆ ಒಂದು ಪರ್ಫೆಕ್ಟ್ ಕಲರ್ ಅಲ್ಲೇ ಈತ ಕಲರ್ ಬತ್ತಂಡ ಯಾವಡು. ಒಂದು ಬೆಚ್ಚೊಂಡಿತ್ತೆ ಕಾಯಿ ಕಲೈನ್ಯಾನು ಒಂಚೂರು ಚಪ್ಪೆ ಬಡಿ, ಬೊಕ್ಕ ನಮ್ಮ ತಿನ್ಕ ಲಾಯ್ ಕಾಪಡೋದು. ಜೋಕುಲೆಗ್ಲಾ ಇಷ್ಟಪಡು. ಏರ್ ಪೂರ ಅವು ಅಡ್ಡೆ ಪೂರ ತಿನ್ಪುಜಿರುತ್ತೆ, ಅಗಲಿಗೆ ತೇವು ಎಂಚ ತಿನ್ಪಾವನು, ಇಂಚ ಮಲ್ತದ ತಿನ್ಪಾವನು. ಐಕಿತ್ತ ಯಾನ್ ಒಂಚೂರು ಚಪ್ಪೆ ಆವಡಿ, ಯಾನ್ ತೋಚ್ಪಾವಿನಿ ಅಲೆ. ಒಂದು ಆ್ಯಕ್ಚುಲಿ ಎನ್ನ ಸುಪುತ್ರನ ಫೇವ್ರೇಟ್ ಅಂತ. ಇದು ಕಾಯಿ ಐತೆ ತಿಂದು ಬಂದ್ಪೆ ಎಂಚಾತನ ಹೆಚ್ಚಂಡು. ಕ್ರಂಚಿ. ಕ್ರಿಸ್ಪಿ ಆತನ, ಕ್ರಂಚಿ. ಹಾ ಅಲೆ ಕುರ್ಕುರ ಆತ. ಎಡ್ಡೆದಂಡು. ಟೇಸ್ಟ್ ಉಂಟು. ಚೂರು ತಿಕ್ಕೊಂಡು. ತಿಕ್ಕ ಅದ. ಹ್ಞೂ. ಟೇಸ್ಟ್ ಲಾಗುಂಡ. ಹಾಂ, ಮಸ್ತ್ ಲೈಕ್. ಹ್ಞೂ. ಚಲೋ ಬಾಯ್. ಅಲ್ಲ ತೂ ಯಾಯೆ ಪತ್ತೊಂದು ಬಲ್ತೇಲ ಅವೇನ. ಜೋಕ್ಲೆಗ್ ಬರೊಂದು ಲಾಯ್ಕ್ ಆಪುಂಡು. ನಿಗುಲ್ಲ ಮಲ್ಪಲೆ, ಇಲ್ಲಾಂಡ ಟ್ರೈ ಮಲ್ಪಲೆ. ಸೊ ಒಂದು ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನಿಕಲೆಗ್ ಏರೆ ಪೂರ ಆಲುವಡಿ ಪಸಂದ್ ಆದಿತ್ತಂಡ ಅಗುಲೊಂಜಿ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಚಲೋ ಬಾಯ್. ನಾನು ನೆಕ್ಸ್ಟ್ ಕುಡಂಜಿ ಬೇತೆ ರೆಸಿಪಿ ದೊಟ್ಟು ನಿಕಲೆಗ್ ತಿಕ್ಕುವೆ.